ಫ್ರೆಂಡ್ಸ್, ಯಾನ್ ನಿಕಲ್ ನಮ್ಮ ಅಶ್ವಿನ್ ಕಯ್ಯಾರ್. ಯಾನ್ ಇನಿ ಅಜ್ಜಿಲಡೆ ಪೋವೊಂದುಲ್ಲೆ. ಅಲ್ಪ ಒಂಚೂರು ಬಿನ್ನೆರ್ ಉಲ್ಲೆರ್, ಅಂಚಾದ್ ಅಡೆ ಪೋವೊಂದುಲ್ಲ. ಅಲ್ಪ ಪೇರಳೆ ಕೊಯ್ಯರ ಪೋವೊಡು. ಅಲ್ಪದ ಸ್ಪೆಷಾಲಿಟಿ ಪಂಡ ಅವೆ ಪೇರಳೆ. ಪೇರಳೆ ಯಾನ್ಲ ಬೊಕ್ಕ ನಕ್ಕಲ ಉಳ್ಳಳು, ಅಂಜಿ ತಿರ್ಗಳೆ ಅಲ್ಲ ಉಳ್ಳಳು. ಆಲ್ಮೋಸ್ಟ್ ನಮ್ಮ ರೀಚ್ ಆಯ. ರೀಚ್ ಆದ ನನ್ನ ಒಂಜಿ ಏತ್, 1 ಕಿಲೋಮೀಟ್ರ್ ಉಂಡು. 1 ಕಿಲೋಮೀಟ್ರ್ ಆದ್ ಬೊಕ್ಕ ಅಲ್ಪ ನಡ್ತೊಂದು ಪೋವೊಡು ಅಂತೆ. ಅವ ಇತ್ತೆ ಪೋಯೆರ ಮಜಾ, ಇತ್ತೆ ಪೋಯೆರ ಮಜಾ ಆಪುಂಡು ಈ ರೋಡ್. ದಾಯೆ ಪಂಡ ನೈಸ್ ರೋಡ್, ಒಂಜಿ ರೋಡ್ ತುಪ್ಪಲ್ಲ. ಅಜ್ಜಿಲ್ಲದ ಅಡೆಗೆ ರೀಚ್ ಆಯೆ. ಅಲ್ಪ ಉಂಡು ತಿರ್ತು, ಅಕ್ಕ ಪೋವೊಂದುಲ್ಲ. ಯಾನಿತ್ತೆ ಅಡೆಗೆ ಪೋಪಿನಿ. ಮಸ್ತ್ ಸಮಯ ಉಂಡು ಅಡೆಗೆ ಪೋವಂದೆ. ಇತ್ತೆ ಏತ್ ಪಂಡ ಇಂಕ್ ಗೊತ್ತುಜ್ಜಿ. ಇತ್ತೆ ಆಡೆಗೆ ಪೋಯಿ ಏರು ಮಾತ ವೈದ್ಯರು ತೊಕ್ಕ. ಅಲ್ಪ ಅಣ್ಣನಕುಲು ಉಳ್ಳೇರು. ಅಣ್ಣನಕುಲು ಅತ್ತ, ಅಣ್ಣ ಮಾತ್ರ ಇಪ್ಪುಂಡು. ತೂಕ ಏರು ಮಾತ ಉಳ್ಳೇರು. ನಿಕ್ಲ ವೆಯ್ಟ್ ಮಲ್ಪಲೆ. ಐಕ್ ದುಂಬು ಯಾನ್ ಪನ್ಪಿಂದ ದಾದ ಪಂಡ, ನಿಕ್ಲ ಇತ್ತಿನಟ ಸಬ್ಸ್ಕ್ರೈಬ್ ಮಲ್ತಿಜಿಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚ ನಿಕ್ಲ ಫ್ರೆಂಡ್ಸ್ಗಳ ಶೇರ್ ಮಲ್ಪಲೆ. ಇನ್ನೊಂಜಿ ಅಣ್ಣೆ ಪೇರಳು ಕೊಯ್ಯೊಂದುಳ್ಳೆ ಅಲ್ಪ ಆರು ಆಸೋಣ. ಆರು ಇತ್ತೆ ಪೇರಳೆ ಕೊಯ್ಯುನಿ. ಬೊಕ್ಕ ಅಲ್ಪ ಅಪ್ಪಿ ಉಳ್ಳಾಲು. ನಿಕ್ಲ ಲಾಸ್ಟ್ ಟೈಮ್ ಒಂಜಿ ವೀಡಿಯೋ ತೂದಿಪ್ಪರು, ನಾಯಿದ ಒಂಜಿ ವೀಡಿಯೋಡು. ಬೊಕ್ಕ ಎನ್ನ ದೊಡ್ಡಮ್ಮ ಅಲ್ಪ ತೋಡ್ಡುಳ್ಳೇರು, ಒಂಚೂರು ಸೈಡ್, ಒಂಚೂರು ಸೈಡ್ ಅಲ್ಪ ತೋಡ್ಡುಳ್ಳೇರು. ಪೇರಳೆ ಬೋರ್ದುಂಡ ಅಲ್ಪ. ಎನ್ನ ಬೊಕ್ಕ ಅಜ್ಜಿ ಒಳ್ಳೆಯರು ಒಂದು ಒಂದು ಹೋಯ್ ಅಂಚು ಬಾಯರ. ಅಬ್ಬ, ಇನ್ನೊಂದು ನಮ್ಮ ಅಸ್ಕಿ ನಾಯಿ. ಅಸ್ಕಿ ಅತ್ತು, ಅಸ್ಕಿಂದು ಪಣೋಳಿ. ಹಾ, ಆಳ್ನ ಡಾಗಿಗೆ, ಆಳ್ನ ಲೆಕ್ಕ ಇಪ್ಪುಂಡು ಡಾಗಿ. ಓಕೆ, ನನ್ನ ಅಂತೆ ಪೇರ್ಲು ಕೊಯ್ಕಾತ. ಹಾ, ಪೇರ್ಲು ಬೋರ್ನು ನೀರಿಗೆ ಅಂದು. ಇತ್ತೆ ಅವೊಂಜಿ ಬಾಕಿ ಉಂಡು. ಎಡೆಗೆ ಹತ್ತೀನಿ ಪೇರಳೆ, ಎಡೆಗೆ ಹತ್ತೀನಿ. ಇನ್ನೊಂಜಿ ತೋಡು, ನೀರು ಬರೋಂದಿಪ್ಪುಂಡು ಯಾಪಲ್ಲ. ಪೇರಳೆ ಬೋಡ, ಪೇರಳೆ ಗೈಸ್. ಪೇರೂರ್ದು ಪೇರಳೆ, ಮುಲ್ಪದ ಪೇರಳೆ ಸ್ಪೆಷಾಲಿಟಿ ಅದ. ಅಂಚಾದ್ ಪೇರಳೆ ತಿನ್ತೀನಿ. ಓಕೆ, ನಿಕ್ಲೆ ಪನ್ಪಿನದ ಪಂಡ, ಯಾನ್ ಪೇರೊಲ್ ತಿನ್ಪೆ, ನಿಕ್ಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ನಿಕ್ಲ್ನ ಫ್ರೆಂಡ್ಸ್ಗ್ಲ ಶೇರ್ ಮಲ್ಪಲೆ. ಅಂಚ ಆತೊಂಜಿ ಪನ್ಪೆ, ಪೇರೋಳು ಯಾನ್ ತಿನ್ಪೆ. ಫ್ರೆಂಡ್ಸ್, ಇನಿ ದಾದೊಂಜಿ ಕೋ ಇನ್ಸಿಡೆಂಟ್ ಗೊತ್ತುಂಡ? ಯಾನ್ ಈ ಪೇರಳೆ ಕೊಯ್ಯುನ ವ್ಲಾಗ್ ಮಲ್ಪೊಡೊಂದು ಈಡೆಗ ಬೈದಿನಿ. ತೂಂಡಾಗ ಎನ್ನ ಅಣ್ಣನಕುಲು ಇಂದು ಪೇರಳೆ ಕೊಯ್ಯೊಂದಿತ್ತೇರು. ಯಾನ್ ತಿಂಕ್ ಮಲ್ತೀನಿ ಮಾತ್ರ ಈ ಮರಟ್ ಕೊಯ್ಯೋಡೊಂದು, ಈ ಮರಟ್ ಎರೆಣ್ಣು ಇಜ್ಜಿ. ಬೊಕ ಪೇರಳೆಗ್ ಯಾನ್ ತಿಂಕ್ ಮಲ್ತಿನ ಅಂಚನೆ ಈ ಮರಟ್ ಇಪ್ಪು ಬಂದು ತೂಂಡಾಗ ಇಟ್ಟು ದಾಲ ಇಜ್ಜಿ. ಆಂಡ್ಲ ಮಲ್ಲೆ ಇಜ್ಜಿ, ಅಲ್ಪ ಒಂಜಿ ಪೇರಳೆ ತಿಕ್ಕುಂಡು. ವಿಷಯ, ಲಾಸ್ಟ್ ಟೈಮ್ ಯಾನೊಂಜಿ ವ್ಲಾಗ್ ಬಾರ್ದಿತ್ತ, ಗೋಸ್ಟ್ ಹೌಸ್ಗೆ ಪೋಯ ಬಂದು. ಐಕೊಂಜಿ ಅಮ್ಮ ನೆರ್ತರೆ ಎಂಕ್ ಏತ್ ಪಂಡ, ಯಬ್ಬೋ, ಲಾಸ್ಟಿಗೆ ಎಂಕೇ ಮುಕ್ಕು ಮುಟ್ಟ ಆತುಂಡು. ದಾಯೆ ಪಂಡ ಆರ್ನೇರ್ ನಿಂಚನು, ಆಂಡ ಐನು ಕೇನ್ನ ಲೆಕ್ಕ ಯಾನ್ ಇಚ್ಚಂಡು. ಯಾನ್ಲ ನೆರ್ತೆ ಅವ. ದಾಯೆ ಪಂಡ ಅವು ಎಂಕ್ ಮಜಾ ಆಪುಂಡು ಅಂಚಿನ ಮಾತ ಸೀನ್ಗೆ ಪೋಯರೆ. ಬೊಕ್ಕ ತೂಕ, ನನ ಅಂಚಿನ ಪ್ಲೇಸ್ಗೆ ಪೋವೊಡು. ಎಂಕ್ ದಾದಣ್ಣ ಅಂಚಿನ ಒಂಜಿ ಸೀಕ್ರೆಟ್ ಪ್ಲೇಸ್, ಬೊಕ್ಕ ದಾದನ್ನ ಪನ್ಪಿನಿ, ಒಂಜಿ ಇಂಟ್ರೆಸ್ಟಿಂಗ್ ಪ್ಲೇಸಸ್ ಉಂಡತ, ಐಕ್ ಮಾತ ಪೋಯರೆ ಇಷ್ಟ. ಬೊಕ್ಕ ಮೂಲ ಇಂಟ್ರೆಸ್ಟಿಂಗ್ ಪ್ಲೇಸಸ್ ಅತ್ತು ಗ್ರೀನರಿ ತಿಪ್ಪುಂಡು ಇಂಚನೆ. ಈ ಮರಟ್ ಮಾತ ದಾಳ ಇಜ್ಜಿ, ಅವು ಬುಡ್ಲೆ ಮಲ್ಲೆಜ್ಜಿ. ಇತ್ತೆ ಅವತ್ತು ನೆಕ್ಸ್ಟ್ ಯಾನ್ ಲಾಸ್ಟ್ ಟೈಮ್ ಬಂತ ನಿಕ್ಲ್ಡ ಒಲಾಂಡ್ಲ ಅಂಚಿನ ಪ್ಲೇಸ್ ಇತ್ತುಂಡ ಪಂಡ್ಲೆ ಬಂದು. ನಿಕ್ಲ್ ಇತ್ತುಂಡ ಪಂಡ್ಲೆ, ಯಾನ್ ಅಡಿಗೆ ಟ್ರೈ ಮಲ್ಪೊಲಿ ಬರ್ರೆ. ಬೊಕ್ಕ ಯಾಪಣ್ಣ ನಿಕ್ಲು ಪಣ್ಣ ಟೈಮ್ ಬರ್ರೆ ಆಪುಜಿ. ಆಂಡ್ಲ ಯಾಪಂಡ್ಲ ಒಂಜಿ ದಿನ ಬರ್ಪೆ ಆಂಡ್. ದಾಯೆ ಪಂಡ ಒಂಜಿ ಎಡ್ಡೆ ಕಂಟೆಂಟ್ ತಿಕ್ಕೊಡು. ಕಂಟೆಂಟ್ ಎಂಕ್ ಸಂಡೆ ಮಾತ್ರ ತಾಪಿನಿ, ಯಾನ್ ಫ್ರೀ ಆಪಿನಿಲ್ಲ ಸಂಡೆ. ಯಾಪಂಡ್ಲ ಸಂಡೆ ಫ್ರೀ ಆಂಡ ಯಾನ್ ನಿಕ್ಕಲ್ ನಾ ಊರಿಗೆ ಬರ್ಪೆ, ಬ್ಲಾಗ್ಲ ಮಲ್ಪೆ. ಇತ್ತೆ ಮೂಲು ಗ್ರೀನರೀಸ ತೂಕ ಅಂದ್ ಬೈದಿನಿ. ಗ್ರೀನರೀಸ್ ಅತ್ತು, ಪೇರಳೆ ಕೊಯ್ಯರ ಬತ್ತೀನಿ. ಇತ್ತೆ ಮೇಕಲು ರಡ್ಡ್ ಜನ ಮುಲ್ಪ ತಿನ್ನೊಂದುಲ್ಲೆರ್ ಪೇರಳೆ. ಆಂಡ್ ಆಂಡ್ ಅಂಚಿ ದೀಯೆರ್. ಯಾಕಡ್ ಪೇರಳೆ ಕೊಯ್ಯೊಂದಿತ್ತಿನ ಅಣ್ಣೆ ಬರೊಂದುಂಡು. ಅಲ್ಪ ಅಲ್ಪ ಬ್ಲೂ ಶರ್ಟ್ ಅರುವೈರು. ಓಕೆ, ಮೇಕ್ಲು ರಡ್ಡ್ ಜನ ಮುಲ್ಪ ಉಳ್ಳೇರು.